ಜಪ್ಪು ಶ್ರೀ ಆದಿಮಹೇಶ್ವರಿ ಫ್ರೆಂಡ್ಸ್ ಪಿಲಿನಲಿಕೆದ ತಂಡ ಅಂಗಾರೆ ಮಧ್ಯಾಹ್ನ ಜಪ್ಪಿನ ಮೊಗರುದ ಸತೀಶ್ ಕರ್ಕೇರೆರೆನ ಸಹರ್ಷಿ ಇಲ್ಲಗು ಪೊಗ್ಗುದು ತಂಕ್ಲಿನ ಪಿಲಿನಲಿಕೆದ ಚಾತುರ್ ಪುಂತೋಚಾಯರು
ಕುಡ್ಲದ ಪುಗರ್ತದ ಉದ್ಯಮ ಸಂಸ್ಥೆ ರಿಷಿ ಇಂಟೀರಿಯರ್ಸ್ ಬೊಕ್ಕ ಶಿಲ್ಪಿ ಹಾರ್ಡ್ವೇರ್ದ ಮಾಲಕೇರು ಉಳ್ಳಾಲ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆದ ಕಾರ್ಯಾಧ್ಯಕ್ಷರು ಸತೀಶ್ ಕರ್ಕೇರ ಶ್ರೀಮತಿ ಹೇಮಲತಾ ಸತೀಶ್ ದಂಪತಿಲೇನ ಸಹರ್ಷಿ ಇಲ್ಲಲು ಅಂಗಾರೆ ಮಧ್ಯಾಹ್ನ ಬಾರಿ ಜೋರ್ದ ಪಿಲಿನಲಿಕೆ ತೋಜಿದು ಬತ್ತಲು
ಜಪ್ಪು ಶ್ರೀ ಆದಿಮಹೇಶ್ವರಿ ಫ್ರೆಂಡ್ಸ್ ತಂಡದಗಳು ಕರಿ 14 ವರ್ಷದ ಕುಡ್ಲ ದಸರಾಗ ಪಿಲಿನಲಿಕೆದ ಸೇವೆನ ಮಲ್ತೊಂದುಲ್ಲೇರು. ಈ ವರ್ಷ 15ನೇ ವರ್ಷದ ಪಿಲಿನಲಿಕೆದ ಸೇವೆ ತಂಕ್ಲನ ಇಲ್ಲಾಗ ಬತ್ತದ 1 ಗಂಟೆದ ಪಿಲಿನಲಿಕೆಯನ್ನು ಗೊಬ್ಬದು ತೋಜಾದಿರು. ಅಕ್ಲಿನ ಸೇವೆ ಇಂಚೆನೆ ದುಂಬರಿಯಡು. ಕುಡ್ಲ ಕುದ್ರೋಡಿ ಶ್ರೀ ಗೋಕರ್ನಾಥ ಕ್ಷೇತ್ರದ ದಸರಾ ಕುಡ್ಲ ದಸರಾ ಆದ ಮಲ್ಲ ಜನಮನ್ನಣೆ ಪಡೆತಲು. ಮೈಸೂರು ದಕಲ್ಲ ಕುಡ್ಲ ದಸರಾ ತುಯ್ಯರೆ ಬರ್ಪಿಲಕ ಆತಲು. ಮಾತರೆಗ್ಲ ನವರಾತ್ರಿ ಪರ್ವದ ಶುಭಾಶಯಲು ಪಂಡತ ಸತೀಶ್ ಕರ್ಕೇರ ಪಿಲಿನಲಿಕೆದ ಬಗೆಟು ಪೊಲಬು ಕೊರ್ದು ಎಡಬೇಕೇರು. ಮಹಾನವಮಿದ ಶುಭಾಶಯ. ದಸರಾ ಈ ವರ್ಷ 10ನೇ ಪೂಜೆ ಮಂಗಳವಾರದಾನಿ ಮಧ್ಯಾಹ್ನ ಎಂಕ್ಲ ಜಪ್ಪಿನ ಮಗರು ಕಡೆಕಾರದ ಇಲ್ಲಡು ಆದಿಮಹೇಶ್ವರಿ ಎಂಕ್ಲನೇ ಊರ್ದ ಪಿಲಿ ಸುಮಾರು 14 ವರ್ಷದಿಂದ ಪಿಲಿವೇಷ ಬಾರ್ದು ಬಾರಿ ಮನ್ನಣೆ ಪಡೆದಿನ ಒಂದು ಆದಿಮಹೇಶ್ವರಿ ತಂಡ ಇನಿ ಕಾನಾಗ 15ನೇ ವರ್ಷ ಎಂಕ್ಲ ಇಲ್ಲಾಗ ಬತ್ತದು ನಲಿಪೆ ಪಂಡೇರು ಬಾರಿ ಪೊರ್ಲುದ 1 ಗಂಟೆದ ಪಿಲಿವೇಷ ಬಾರಿ ಪೊರ್ಲುಡು ನಲ್ತದು ಪೋಯರು. ಈ ದಸರಾ ಮಹೋತ್ಸವ ಮಾತೇರುಗಳ ಶುಭವಾಡು ಇತ್ತೆ ನಮ್ಮ ಕುದ್ರೋಳಿ ದಸರಾ ಬಾರಿ ಜನಮನ್ನಣೆ ಗಳಿಸಿದ್ರು. ದಯಪಂಡ ದುಂಬು ಮೈಸೂರು ದಸರಾ ಇತ್ತ ಮೈಸೂರು ದಕ್ಕಲು ಕುಡ್ಲ ಬರ್ಪುಣ ಬಾರಿ ಪೊರ್ಲು ವಿಷಯ ಎಡ್ಡೆ ವಿಷಯ ಯಾಲ್ಲ ಐತೆ ಮಧ್ಯಾಹ್ನ ಕುದ್ರೋಳಿ ಪೋದು ಬತ್ತೆ ಕಾರ್ ಪಾಡ್ರ ಅವಂತಜಿ ಅಂಚಿನ ಜನಸಂಧಾನ ಎತ್ತಿನ ಈ ಮಂಗಳೂರು ದಸರಾ ನನಾತ್ ಜಗತ್ ಪ್ರಸಿದ್ಧವಾಡು. ಮಾತೆರುಗಳ ಎಡ್ಡೆಪ್ಪನು ಬೈಕೊಂದು ಮಾತೆರುಗಳ ದಸರಾದ ಶುಭಾಶಯಗಳು. ಸೋಲ್ಮೆ ಸತೀಶ್ ಕರ್ಕೇರ ಶ್ರೀಮತಿ ಹೇಮಲತಾ ಕರ್ಕೇರ ದಂಪತಿಗಳ ಜೋಗ್ಲು ಋಷಿಕಾ ಬೊಕ್ಕ ಅದ್ವಿತ್ ಮಾಮು ಮಾಮಿ ಉಮೇಶ್ ಕುಂದರ್ ಶ್ರೀಮತಿ ಪುಷ್ಪಾವತಿ ಬಾವಡಿಕ್ಲು ಕಿರಣ್ ದೀಕ್ಷಿತಾ ದೀಪಕ್ ಭವ್ಯ ದಂಪತಿಲು ದುಬೈದ ಯಶ್ಪಾಲ್ ಕೊಟ್ಟಾರಿ ಪ್ರವೀಣ್ ಕೊಟ್ಟಾರಿ ಪಾರ್ಥ ಪಾಲೆಮಾರ್ ಇಂಚಿತಿ ಪ್ರಮುಖರು ಈ ಪೊರ್ತೋಟಿಗೆ ಎತ್ತೇರು.